ಎಲ್ ಎಸ್ ಎಸ್ ಎಡ್ಡೆ ನಂಟುಂಡು. ಬೊಕ ಇರೆಗ್ಲ ಇಜ್ಜ ಎಲೋಶಿಯಸ್? ಉಂಡು. ಬೊಕ ಅಲ್ಪದ ಏತ್ ಪೊಣ್ಣುಲೆಗ್ ಅವಕಾಶ ಕೊಡ್ತಾರೆ, ಅಂಚ ಅಂಚ ನಾಟಕ ಆಗ್ಬೋದು. ಎಸ್, ಈರೈನ್ ಸ್ಲೋ ಪನೊಡ್ಚಿ, ಸ್ಪೀಡ್ ಪನ್ನ. ಈರೋ ಚಾನ್ಸ್ ಕೊರ್ತಿಜಾರ ಏರ್ನ ಟೀಮ್ ಇಡ್ಲ ಪೊಣ್ಣುಲು ಇಜ್ಜಂದಪ್ಪ. ಈರ್ ಎಲೋಶಿಯಸ್ ದ ಪೊಣ್ಣುಲೇನ್ ಬರೋದು ತಿರ್ಗಾ ಒಂದಿತ್ತಾರೆ. ತಿರ್ಗಾ. ಪಂಡ ಓ ಅಲ್ಪ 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 ನಾಟಕ. ಅಲ್ಪ ಇಜ್ಜಿ. ನಾಟಕ. ಸ್ಟೇಜ್ ಇಡ ಒಂದಿನಿ. ಅವೇ. ಅಲ್ಪ ಅಲ್ಪ. ಬೇತೆ ಬೇತೆ ಜಾಗಡ್ ಇಜ್ಜಾಣ. ಅಂದ್, ಅಲ್ಪ ಅಲ್ಪ ಇರೆನ ಸೈಕಲ್ ಬ್ಯಾಲೆನ್ಸ್. ಆಂಡ ಒಂಜಿ ಆ ಟೈಮ್ ಈರೊಂಜಿ ಏತ್ ಏತ್ ಪೊಣ್ಣುಲು ಏಳು. ಆ ಟೈಮ್ ಪಂಡ ಅಂದಾನೆ ಅಪ್ಪಗ ಪಂಡ ದುಂಬು ಬಸ್ ಪೂರ ಇಜ್ಜಾಂಡ್, ಎಂಕ್ಲು ಕುದುರೆ ಗಾಡಿ ನೆಟ್ ಪೂರ ಪೋಂತುನಿ. ಅಂದ್. ವೆಲೋಸಸ್ ಐಟ. ಕುದುರೆ ಗಾಡಿ. ಅಂದ್, ಬೊಕ ಆ ಟೈಮ್ ಉಡು ಪಂಡ. ಬೊಕ ಏತ್, ಒಂಜಿ 10 ಇಯರ್ಸ್, 15 ಇಯರ್ಸ್? ಇಚ್ಚಪ್ಪ, 10 ಇಯರ್ಸ್. 10 ಇಯರ್ಸ್. ಒಲ್ಲೆ ಅಕಲ್ ಪೂರ ಇತ್ತೆ ಇನ್ನ ನಾಟಕದ ಅಕಲ್? ಹಾ, ಹೊರೊರ ಫೋನ್ ಅಕ್ಲಿ ಪೂರ ಡ್ರಾ ಮಾಡಿದ್ದೀರ ಅಕ್ಲು ನೆಟ್ಟುಲ್ಲೆ. ತೇರ ಅಕ್ಲೆಗ್ ಈರ್ನ ಯಾರ್ನ ಅಂದ್. ಅಕ್ಲೆ ಖುಷಿ ಇಟ್ಟರೆ ಅಕ್ಲೆ ಇರೆಗ್ ಒಂಜಿ ವಿಷಯ ಗೊತ್ತುಂಡೆ? ಎನ್ನೊಟ್ಟಿಗೆ ಏರ್ ಪೂರ ಬತ್ತು ಕುಲ್ಲಿಯರು, ಎಟ್ಟಿಗೆ ಏರ್ ಪೂರ ಬತ್ತಿ ಅಕ್ಲು ನೆಕ್ಸ್ಟ್ ನೆಕ್ಸ್ಟ್ ಲೆವೆಲ್ ಪೋಪುಂಡು. ಅತ್ತೆ, ಅಪ್ಪಣೆ ಯಾನ್ಲ ಇತ್ತೆ ನೆಕ್ಸ್ಟ್ ಲೆವೆಲ್ ಪೋಪೆನಾ? ಈರ್ ತೂಲೆ, ಅಂದಾತ ತೂಲೆ, ಒಂತೆ ದಿನ. ನೆಕ್ಸ್ಟ್ ಲೆವೆಲ್ ಪಂಡ ಒಲ್ಲೆ ಅಕ್ಲು ನೆಕ್ಸ್ಟ್ ಲೆವೆಲ್ ಒಂಜಿ ಪನ್ಲೆ, ಒಲಾಂಡ್ಲ ಒಲ್ಲೆರ ಸಾಧನೆ ಮಂತ ಒಂದು. ಅಂದ್, ಓಲು ಉಲ್ಲೇರನೆ ಗೊತ್ತುಜ್ಜಿ ಅಂದ್, ಅಂಚತ್ತು. ಪಕ್ಕಡೆ. ಸತ್ಯ, ಕೆಲವರು ಊರು ಬಿಡ್ದು ಪೋತೇರು ಉಂದು. ಹೆಚ್ಚಿನ ಊರು ಬಿಡ್ದು ಪೋಪುಂಡು ಪಂಡ ಎಬ್ರೋಡ್ ಬೇಲೆಗ್ ಅಂಚ. ಬೇಲೆ ಬೋದು. ಈರೆ ಮಂತ್ ಕೊರ್ನ ಬೇಲೆ ಪೂರ ಅಕ್ಲೆಗ್ ಪಿದೆ ಬರೋಡು. ಓ, ಇರೆಗ್ ಅಂಚಿನ ಪೂರ ಕಾಂಟ್ಯಾಕ್ಟ್ಸ್ ಉಂಡು ಮಲ್ಲ ಮಲ್ಲ. ಓಲ್ ದುಬೈ? ಜಪಾನ್. ಜಪಾನ್ ಅಂಚಿ ಪೋಪಾರಿ? ಅಂಚಿ ಪೋಪು ಜಪಾನ್. ಜಪಾನ್. ಒರ್ತಿ ಪೆನ್ನದ ಫ್ಯಾಕ್ಟ್ರಿ ಉಪ್ಪುಂಡು. ಪೆನ್ನದ ಫ್ಯಾಕ್ಟ್ರಿ? ಜಪಾನ್ದ ಪೆನ್ ಇಡು, ಜಪಾನ್ದ ಪೆನ್ ತೂತುಜಾರ? ಬರೆಯರೆ ಎಡ್ಡೆ ಆಪುಂಡು. ಅಂದೆ. ಅಂಚ. ಇರೆಗ್ ಜಪಾನ್ದ ಪೂರ ಕಾಂಟ್ಯಾಕ್ಟ್ ಉಂಡು, ಎಡ್ಡೆ. ಅಡೆದ ಭಾಷೆ ಬರ್ಪುನ ತುಕ. ಅವಿತ್ತೆ ಪಂದ್ರ ಬಂತೇರು, ಉಂದೆಟ್ ತುಳು ಇಂಟರ್ವ್ಯೂ ಅತ್ತೆ. ಬೊಕ ಒಂದು ಕಮೆಂಟ್ ಮಲ್ಪೆರ್, ಆಗ ತುಳು ಗೊತ್ತಿತ್ತದಲ್ಲ, ಜಪಾನೀಸ್ ಪಾತೆರ. ಸುಮೋ ಪೂರ ಬರ್ಪುಂಡು ಇರೆಗ್? ಹಾ, ಅವು ಎಂಕ್ಲ ಗಾಡಿ ಉಂದುವೆ. ಅವು ಅತ್ತಿ. ಎದುರುಂತದೆ. ಅವು ಅತ್ತಿ, ಜಪಾನ್ ಸುಮೋ ಪೂರ ಅಂಚ. ಅವು ಪೂರ ಬರ್ಪುಂಡ. ಬರ್ಪುಣ. ಕಲ್ದಾರ್ ಬೇಸಿಕ್ಸ್. ಪುರ್ಸೋತಿತ್ತು ಮೈಕ್ ಪೂರ. ಎಂಕ್ಲು ಉಂದು ತಿನ್ಪುನು ಪೂರ ಅಂದೆಟ್. ವೈಟ್. ಹಾಕಿ ಸ್ಟಿಕ್, ಹಾಕಿ ಸ್ಟಿಕ್. ಅವ್ರ ಅಡ್ಡು ಪತ್ತೊಂದು ತಿನ್ಪೇರೆ. Chop. Chop stick. ಹಾಕಿ ಸ್ಟಿಕ್. ಅವರಪ್ಪ ಹಾಕಿ ಸ್ಟಿಕ್ ಮಾಡ ಉದ್ದ ಬರ್ಪುಂಡು ಅದೇ. ಅಂದ್. ಚಾಪ್. ಉದ್ದ ಬರ್ಪ, ಐಟ್ ತಿಂದ್ರೆ ಆಪುಜಿ. ಹಾಕಿ ಸ್ಟಿಕ್ ತಿನ್ಪುನ ತೂತಾರೆ. ಅತ್ತ, ಉಂದು ಚಾಪ್ ಸ್ಟಿಕ್ಸ್. Chop sticks.